ಎನಗೈಟ್ ಯಾನ್ ಜೀಟಿಗೆ ಅಪ್ಪೆಗೆ ಪತ್ತುದು ಪತ್ತುದೆ ಆತಿ ಎಂಕ್ ಬೊಕ್ಕ ಎಂಚಿನ ವಿಷಯ ಆತಂದ್ ಎಂಕ್ ಆ ಜೀಟಿಗೆನ್ ಕೂಡ ದೆಯ್ಯೋ ಕೊರ್ನಗನೆ ಗೊತ್ತಾತಂದ್ ಎಂಕ್ ಐಕ್ ದಾಲ ಎಂಕ್ ಐನ ದಾಲ ಎಂಕ್ ಉಂದೇ ಗೊತ್ತಾತಿಜಿ ಎಂಕ್ ಎಂಚಿನ ಆತಂದ್ ಎಂಕೆ ಗೊತ್ತುಜ್ಜಿ ಅಂಚಿತ್ತಿನ ಒಂಜಿ ಉಂದು ಎಂಕ್ ನಮ್ಮ ಶಕ್ತಿ ಒಂಜಿ ಖಂಡಿತ ಕಾಪುಂಡು. ಅಪಂಡ ಅವು ದೆಯ್ಯೋ ಇಜ್ಜಂದೆ ಬತ್ತನ ಇತ್ತದೇ ಬರ್ಪುಣೆ. ನೆಗೆಟಿವ್ ಎನರ್ಜಿ ಉಂಡ ದಾದಿ? ಮಾಟ ಅಂದ್ ಪಂಡ ಮಾಟ ಮನ್ಪುಜೆರ್ ಅಂದ್ ಕಾಂತಾರಡ್ ತೊಷ್ಪಾಯಿನಂಚಿನ ಈ ದೈವದ ಚಿತ್ರಣ ಅವು ಅವು ಅಂಚನೆ ನಿಜವಾದ ಅಂಚನೆ ಉಂಡ ನಮ್ಮನ. Hi, welcome back to Harshu studio. ಮಾತರೆಗ್ಲ ನಮಸ್ಕಾರ. ಇನಿ ಒಂಜಿ ವಿಶೇಷವಾಯಿನ ಎಪಿಸೋಡ್ ದಾದಾ ಅಂತ ಪನ್ಪೆ ಆಧ್ಯಾತ್ಮಿಕವಾಯಿನಂಚ ವಿಚಾರದ ಬಗ್ಗೆ ನಿಕ್ಲೆಗಿನಿ ವಿಶೇಷವಾಯಿನಂಚ ಒಂಜಿ ಮಾಹಿತಿ ತೆರಿಪಾವೊಂದಿಲ್ಲೆ. ಅನುಭವ ಇಪ್ಪುನಂಚಿನ ಒಂಜಿ ವ್ಯಕ್ತಿಡನೆ ಐತ ಬಗ್ಗೆ ಕೇಂಡ ಬಾರಿ ಪೊರ್ಲತೆ. ಅಂಚನೆ ನಮ್ಮ ತುಳುನಾಡದ ದೈವಾರಾಧನೆದ ಬಗ್ಗೆ ಒಂಚೂರು ತೆರಿಯೊನುಗ. ಯಾನ್ ಇನಿ ಫಸ್ಟ್ ಟೈಮ್ ಮಲ್ಪುನಂಚಿನ ಈ ಒಂಜಿ ಇಂಟರ್ವ್ಯೂ ಅಂದೊಂಜಿ ಏರಂದ್ ಪನ್ನಗ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು. ದಾಯೆ ಪನ್ನಗ ಬೇರೆನ ಸ್ವಂತ ಮಾಮುವೆ ಅಂದ್ ದಾಯೆಗ್ ಯಾನ್ ಬೇರೆನೆ ಚೂಸ್ ಮಲ್ತೆ ಪನ್ನಗ ಬೇರ್ನ ಅನುಭವ ಮಸ್ತ್ ಮಸ್ತ್ ಉಂಡು. ಅಂಚ ತೂಕ ಆರ್ನ ಒಂಜಿ ರೀತಿಡ್ ಈ ದೈವಾರಾಧನೆ ಪಂಡ ಎಂಚಿನ, ನಮ್ಮ ತುಳುನಾಡುಡು ಅವು ದೈವಾರಾಧನೆ ವಾ ರೀತಿಡ್ ಪೋವೊಂದುಂಡು ಪನ್ಪುನಂಚಿನ ಒಂಜಿ ವಿಶೇಷವಾದಂತ ಮಾಹಿತಿನ ಬೇರಡ ತೆರಿಯೊನ್ಗ ಬಲೆ. ನಾ ಒಂಜಿ ಇಂಟ್ರೊಡಕ್ಷನ್ ಪನ್ಲೆ, ಇರ್ನ ಪುದರ್ ಎಂಚ? ನ ಪುದರ್ ಕೃಷ್ಣಪ್ಪ ಬಂಗೇರ ಅಂದ್. ಸದ್ಯದ ಮಟ್ಟಿಗ್ ಈ ರೀತಿ ಒಂಜಿ ಈ ದೈವಾರಾಧನೆ ಪನ್ಪುನ ಐತನೆ ಒಂಜಿ ಸೇವೆ ಮಲ್ತೊಂದುಲ್ಲರ್ ಅದೇ? ಒಂಜಿ ಏತ್ ವರ್ಷೊರ್ದಿಂಚಿ ಮಲ್ತೊಂದುಲ್ಲರ್? ಸಾಧಾರಣ ಈ ದೈವಾರಾಧನೆದ ಅವೆಂಜಿ ದೈವದ ಆರಾಧನೆಗೆ ಜತ್ತದ ಒಂಜಿ 15 ವರ್ಷ ಉಂಟಾಂಡೆ. ಈ ಸುರುಟು ದೈವದ ಚಾಕರಿ ಬೇಗ ಮಾತ ಪೋಂತೆ ಅದ್ರದ್ದು ಬೊಕ್ಕ ಐತ ಬಗ್ಗೆ ದೈವದ ಬಗ್ಗೆ ಅಂತ ಚೂರು ಎನ್ನ ಧ್ಯಾನ ಬತ್ತಲಕ ಬೊಕ್ಕ ಏನು ಆ ದೈವಲ ನಂಜಿ ಐಕ್ ಒಂಜಿ ಮದಿಪೇರ ಉಂತಾನೆ. ಆರ್ ತುಯ್ಯರೆ ಸಿಂಪಲ್ ಜನ ಅಂಡಲ ಆರ್ ತೂಪುನ ಆತ್ ಸಿಂಪಲ್ ಅತ್. ಅರ್ನ ಬ್ರೈನ್ ಆತ್ ದುಂಬುಂಡು ದಾಯೆ ಪನ್ನಗ ಯಾನ್ ಶಾಲೆಗಿಂದ ದಾಲ ಪೋತುನ ಎಂಕ್ ನೆನಪುಡು ಇಜ್ಜಿ. ಅಂಡ ಎಂಕ್ ದಾದನಂಜಿ ದೇವೆರ್ನಂಜಿ ಅನುಗ್ರಹ ದಾದ್ ಎಂಕ್ ಸಾಧಾರಣ ಬರವು ಎಂಕ್ ಸಾಧಾರಣ ಉಂಡು. ಅಂಡ ಎಂಕ್ ಬರೆಪುನ ಅಕ್ಷರ ಎಂಕ್ ಬರೆಯರೆ ಒಂಚೂರು ತಿರುಪು ಜಾತಿ ಬರೆಪಾಯನು. ಅಂಡ್ಲ ಅವು ಸಾಧಾರಣ ಎಂಕ್ ಇಂಗ್ಲೀಷ್ ಲ ಸಾಧಾರಣ ಒಂಚೂರು ಐನಲ ಅನುಭವ ಉಂಡು ಎಂಕ್. ಈರ್ನ ಒಂಜಿ ಜೀವನದ ಜರ್ನಿ ಅವು ವಾ ರೀತಿಡ್ ಈರ್ ಬತ್ತಾರು? ಈರ್ನ ಒಂಜಿ ಎಲ್ಯಡ್ ಇರೆಗ್ ಎಂಚ ಇತ್ತುಂಡು, ಇತ್ತೆ ಮುಟ್ಟ ಈರ್ನ ಜೀವನದ ಜರ್ನಿ ವಾ ರೀತಿ ಆಂಡ್ ಒಂಜಿ ಪನುವ. ಎಂಕಲ್ನಂಜಿ ಬಾರಿ ಬಡಪತ್ತದ ಜೀವನ. ಎನ್ನ ಅಮ್ಮ ಬಾರಿ ಬಂಗುಡು ಎಂಕ್ಲೆನ್ ಸಾಂಕುದಿನಿ. ಅದು ಒಂಜಿ ಪೊರ್ತುಡು ಎಂಕ್ಲೆ ಈ ರಾಗಿದ ಕಷಾಯ ಬರ್ತನೆ ಇನ್ನ ಎಂಕ್ ಸಾಲೆದ ಇಂಚ ಕಲ್ತುದಿಲ್ಲ. ಆ ಪೊರ್ತುಗು ಸಾಲೆ ಕಲ್ಪುನಂಚಿನ ಉಂದೆಜ್ಜಿ ಅನ್ನ ಬೇತೆ ಜೋಕುಲು ಓದೊಂದು ಉಪ್ಪುನಗ ಅವ್ಲು ಕೈತಾಲ್ ಕುಲ್ದು ಇಂಚ ಒಂಜಿ ಅಕಲ್ನ ಮೋನೆ ತೂದು ಐನೆ ತೂವೊಂದು ಮಾತಿತ್ತೆ. ಇಂಚ ಒಂಚೂರು ಚೂರು ಚೂರು ಎಂಕ್ ಎನ್ನ ಬಗ್ಗೆ ಒಂಚೂರು ಅನುಭವ ಒಂದು ಬತ್ತುಂಡು. ಇಂಚ ಒಂಜಿ ಓದು ಓದೊಡು ಎಂಕ್ ಆಸೆ ಎಲ್ಲ ಇತ್ತುಂಡು. ದಾದನ ದೇವೆರ್ನ ಅನುಗ್ರಹಡ್ ದಾದ ಒಂಚೂರು ಬರವುಲ ಗೊತ್ತುಂಡು ಎಂಕ್. ಏರ್ಲ ಕಲ್ಪಾಯಿನ ವಿದ್ಯೆ ದಾಲ ಅತ್ತ್, ಎನ್ನ ಸ್ವಂತ ನೆಟ್ ಎನ್ನ ತರೆ ಖರ್ಚಿಡ್ ಯಾನ್ ಕಲ್ತುದಿನಿ ಆತೆ. ಈರ್ ಫಸ್ಟ್ ಗ್ ದಾದ ಬೇಲೆ ಮಲ್ತೊಂತಾರ ಮಾಮ? ಈರ್ನ ಫಸ್ಟ್ ದ ಒಂಜಿ ಈರ್ನ ಬೇಲೆ ಎಂಚಿನ? ಫಸ್ಟ್ ಗೆ ಯಾನ್ ತೋಟದ ಬೇಲೆ ಪೋಂತುನಿ. ಈ ತೋಟಗ್ ಕಂಗುದ ಬದಿಲ್ ಮಣ್ಣು ಪಾಡ್ರೆ, ಐಡ್ದ್ ಬೊಕ್ಕ ಸಾಗುವಳಿದ ಬೇಲೆಗ್ ಕೆಯ್ ಕೊಯ್ಯೆರೆ, ನೇಜಿ ನಡಿಯೆರೆ, ಇಂಚಿತ್ತಿನ ಮಾತ ಬೇಲೆಗ್ ಪೋಂತೆ. ಐಡ್ದ್ ಬೊಕ್ಕ ಯಾನ್ ಒಂಜಿ ಮೇಸ್ತ್ರಿ ಬೇಲೆ ಇತ್ತೆ ಸುರು ಮಂತುದು ಒಂಜಿ ಸಾಧಾರಣ ಒಂಜಿ 40 ವರ್ಷ ಆಂಡ್. ಯಾನ್ ಮೇಸ್ತ್ರಿ ಬೇಲೆ ಯಾನ್ ಹೆಲ್ಪರ್ ಅಂದ್ ದಿಂಜ ಮಂತುಜಿ. ಅವ್ಲ ಬಾರಿ ಒಂಜಿ ಬೇಲೆಗ್ ಪೋದು ಮೇಸ್ತ್ರಿ ಬೇಲೆಗ್ ಸುರು ಮಂತುದು ಆಜಿ ತಿಂಗೊಲ್ದನೆ ಯಾನ್ ಮೇಸ್ತ್ರಿ ಆತೆ. ಆತ್ ಉಮೇದ್ ಯಾನ್ ಆ ಬೇಲೆನ್ ಕಲ್ತುದೆ. ತೂಲೆ, ಇತ್ತೆ ಮೇಸ್ತ್ರಿಂದ್ ಪನ್ನಗ ಐಕ್ ಲೆಕ್ಕಾಚಾರ ಪೂರ ಇಪ್ಪುಂಡು, ಈತ್ ಲೆಕ್ಕ ಅಂಚಿ ಲೆಕ್ಕ. ಸೊ ಈರ್ ಸರಿಯಾದ ಒಂಜಿ ಶಾಲೆಗ್ ಪೋತುಜೆರಂದಾಂಡ ಇರೆಗ್ ಅವು ಒಂಜಿ ಪೂರ ಪೂರ ಗೊತ್ತಾವೊಡಾಂಡ ಐಕ್ ಒಂಜಿ ವಾ ರೀತಿಡ್ ಇರೆಗ್ ಗೊತ್ತಾಂಡ ಐತ ಲೆಕ್ಕಾಚಾರ ಎಂಚಿನ ಅತ್ತ ಅವು ಎಂಚಿನ ಪಂದ್? ಪಂಡ ಯಾನ್ ಯಾನ್ ಕಾಂಟ್ರಾಕ್ಟ್ ದಾಯನೊಟ್ಟಿಗೆ ಇಂಜಿನಿಯರ್ ನ ಬೇಲೆ ಮಂತೊಂದು ಉಪ್ಪುನಗ ಅಕಲ್ ಖಾಲಿ ಅಕಲ್ನಂಜಿ ಅಂದ್ ತೂದು ಅಕಲೊಂಜಿ ಆ ಡ್ರಾಯಿಂಗ್ ಇಂಚ ಬರೆದ್ ಕೊರ್ಪೆರ್ ನಂಕ್ ನಕ್ಷೆ. ಆ ನಕ್ಷೆನ್ ಐನ್ ಎಂಚ ಅಕಲ ಮಾರ್ಕಿಂಗ್ ಮಂತೊಂತೆರ್ ಐನ್ ಸರಿಯಾದ್ ಯಾನ್ ಮಂಡೆಡ್ ದೀಯೊಂತೆ. ಅಂಚಾದ್ ಎಂಕ್ ಐತ ಬಗ್ಗೆ ಅಂದಾದ್ ಯಾನ್ 15 ವರ್ಷ ಕಾಂಟ್ರಾಕ್ಟ್ ಮಂತೆ ಮೂಡಬಿದ್ರೆಡ್. ಒಂಜಿ ಸಾಧಾರಣ ಒಂಜಿ ನಾಲ್ ಐನ್ ಏಲ್ ಎನ್ಮ ಇಲ್ಲದ ಒಂಜಿ ಕಾಂಟ್ರಾಕ್ಟ್ ಮಾತ ಬೇಲೆ ಮಂತುದು, ಅವು ಎನ್ನನೆ ಮಂಡೆ ಖರ್ಚಿಡ್ ಯಾನ್ ಆ ಇಲ್ಲದ ಬೇಲೆನ್ ಮಾತ ಮಂತುದು ಎಡ್ಡೆ ಎಂಕ್ ಆ ಇಲ್ಲಡ್ ಎಡ್ಡೆ ಪುದರ್ ಮಾತ ಬೈದುಂಡು, ಎಡ್ಡೆ ಬೇಲೆ, ಎಡ್ಡೆ ಮೇಸ್ತ್ರಿ ಪಂಡುದು. ಐಡ್ದ್ ಬೊಕ್ಕ ಯಾನ್ ಈ ಬೇಲೆಗ್ ಪೂರ ಜತ್ತಿ ಒಕ್ಕ ಯಾನ್ ಮಾತ ಬುಡಿಯಾನಿ. ಇತ್ತದ ಬೇಲೆ ಪನ್ನಂಡ ಈರ್ನ ಇತ್ತದ ಇತ್ತೆ ಈರ್ ಎಂಚಿನ ಪೂರ ಮಲ್ಪವರ್ ಈರೊಂಜಿ ಇತ್ತೆ ಒಂಜಿ ಹೊಸತಾದ್ ಈರ್ ಮಲ್ತೊಂದುಲ್ಲರ್ ಈರ್ನ ದೈವದ ಒಂಜಿ ಸೇವೆ ಪೋವೊಂದುಲ್ಲರ್ ಪನ್ನಗ ಈರ್ನ ಒಂಜಿ ಆ ಬೇಲೆ ಒವು ಎಂಚ ಸುರು ಆಂಡ್ ಪನ್ಪುನೇನ್ ಒಂಜಿ ಬಲ್ಲೆ. ಇಂಚ ಪಂಡ ಎಂಕ್ ದೈವದ ಬಗ್ಗೆ ಎಂಕ್ ಬಾರಿ ಒಂಜಿ ಆಸಕ್ತಿ ಉಂಡು. ದಾಯೆ ಪಂಡ ಒಂಜಿ ದೈವದ ಚಾಕ್ರಿ ಮನ್ಪೊಡು, ಎಂಕ್ ಎಲ್ಯಡೇ ಒಂಜಿ ದೇವರ್ನ ದೇವರ್ನ ಪಂಡ ಒಂಜಿ ಬಾರಿ ಭಕ್ತಿ. ಅಂಚಾದ್ ಎಂಕ್ ಬೊಕ್ಕೊಂಜಿ ಆಸೆ ಇತ್ತಿನ ಮಾತೆರ್ಲ ದೈವದ ಒಂಜಿ ಪಾರಿ ಪಣ್ಣಗ ಎಂಕೆಲ್ಲ ಪೋದು ಕೈತ ಅಲ್ಪ ಕುಲ್ಲು ತೂಪುನಿ ಬೊಕ ಐನ್ ಮಾತ ಐನ್ ಒಂಜಿ ತೂನಗ ಎಂಕ್ಲೆಗ್ಲ ಒಂಜಿ ಇಂಚನೆ ಮಂತುಂಡ ಎಡ್ಡೆ ಇತ್ತಿನ ಎನ್ನ ಮನಸ್ಸುಡು ಬಾರಿ ಇತ್ತಿನ. ಅಂಚ ಯಾನ್ ಒರ ಎಂಕ್ಲ ಒಂಜಿ ಪಣೋಲ್ದ ಬೈಲ್ಡ್ ಒಂಜಿ ಅಂಟ ಪಾತೆರಿ ಎಂಕ್ಲ ಪಣೋಲ್ದ ಬೈಲ್ದ ಮೋನಪ್ಪೇರ್ ಇಂದ್ ಪನ್ಪುನಾರ್ಡ ಆಂಡ ಇಂಚ ಪನ್ನಗ ಆರ್ ಪಂಡೇರ್ ಇರೆಗ್ ಆತ ಆಸೆ ಇತ್ತಿಂದಂಡ ಇರೆಗ್ ಕುಡ್ಲಾಡ್ ಸಾಹಿತ್ಯ ಕೇಂದ್ರಡ್ ಒಂಜಿ ಪುಸ್ತಕ ತಿಕ್ಕುಂಡು, ನುಡಿಕಟ್ಟು ಒಂಜಿ ಪುಸ್ತಕ ತಿಕ್ಕುಂಡು, ಐನ್ ಕೊನತದು ಇರ್ ಓದುಲೆ, ಐಟ್ ಸಾಧಾರಣ ವಿಷಯ ಇರೆಗ್ ಬರ್ಪುಂಡು, ಇರೆಗ್ ಓದೆರೆ ಗೊತ್ತುಂಡತೆ ಶಾಲೆಗ್ ಪೋಯಿಜಾರ್ಂಡಲ ಓದೆರೆ ಗೊತ್ತುಂಡತೆ, ಅಂಚಾತ್ ಐನ್ ಕಲ್ತಾರ್ನ ಇರೆಗ್ ಬೊಕ್ಕ ಬೊಕ್ಕ ಐನ ಬಗ್ಗೆ ಅನುಭವ ಆಪುಂಡು ಇರೆಗ್. ಆರ್ ಪನ್ಲೆಕ್ಕನೆ ಯಾನ್ ಮಂತೆ ದಾದನ ಒಂಜಿ ಆ ಪನೊಂದ ಅಪ್ಪೆ ಕೊರ್ನ ಪ್ರಸಾದ ಅಂದ್ ಪನೊಲಿ. ಅಂಚಾದ್ ಯಾನ ನೆಡ್ ಯಾನ್ ಕಾರ್ಯವಾಗೋಡು ಐಟ್ ಬೊಕ್ಕ ದೈವದ ಅಂಚ ಅಂಚನೆ ಪೋದು ಪೋದು ಇತ್ತೆ ದೇವರ ದಯಟು ಎಡ್ಡೆ ಪುದಾರ್ಡ್ ಪಾರಿ ಪನ್ಪ ಬಾರಿ ಬಾರಿ ಪನ್ಪೆ, ಎಡ್ಡೆ ಮಾತ ದೈವಗ್ಲ ಬಾರಿ ಪನ್ಪೆ. ಅಂಚಂಡ ಇರೆಗಿತ್ತೆ ದೈವಲ್ ಪಂಡ ಓ ಮಾತ ದೈವಗ್ಲ ಪಾರಿ ಪನ್ಪರಿತ್ತೆ. ಇತ್ತೆ ಸಾಧಾರಣ ಮಟ್ಟಿಗೆ ಎಂಕ್ ದೇವೆರ್ನ ಅಪ್ಪೆನ ಅನುಗ್ರಹದ ಮಾತ ಸಾಧಾರಣ ಮಟ್ಟಿಗೆ ಎಂಕ್ ತೀರಿನ ಮಟ್ಟಿಗೆ ಇತ್ತೆ ಮಲ್ಲ ಮಲ್ಲ ಆತಕಲಾತ್ ಎಂಕ್ಲೆಗ್ ಆತಂದತ್ತು ಎಂಕ್ಲ್ನ ತೀರಿನ ಮಟ್ಟಿಗೆ ಎಂಕ್ಲೆಗ್ ಅವು ಬಾರಿ ಆತೆ ಅಂದಾಜಿ ಮಾತ ಮಾತೆರೆಗ್ಲ ಖುಷಿ ಆಪುಂಡು. ಅಂಡ ಈತೆ ದೈವಗ್ ಒಂಜಿ ಈತೆ ದೈವಗ್ ಜಾಸ್ತಿ ಪಂಡದಲ್ಲ ದಾಲಂದು ಅಂಡ ಲೆಕ್ಕ ಇನ್ನು ಏತ್ ಕಟ್ಟುಪಾಡು ಉಂಡು ಆತ್ ಕಟ್ಟುಪಾಡುನು ಎಂಕ್ ಪನ್ಪ. ಇತ್ತೆ ತೊಂದರೆ ಇಜ್ಜಿ ದೇವರ್ನ ದಯಟು. ಈರ್ನ ಲೆಕ್ಕೊಡು ದೈವಾರಾಧನೆ ಪಂಡ ದಾದೆ? ದೈವಾರಾಧನೆ ಅಂದ್ ಪಂಡ ದೈವಾರಾಧನೆಡ್ ನಮ್ಮ ಮೂಲುಂದೆತ್ತು ನಮ್ಮ ಕೇರಳಡ್ಲ ನಮ್ಮ ಈ ಮುಲ್ಪದ ಕ್ರಮ ಬೇತೆ, ಕೇರಳಡ್ ಮನ್ಪುನಂಚಿನ ಕ್ರಮ ಬೇತೆ. ದೈವೊಲುನು ಪಾರಿಡ್ ಮಾನಂಡ ದೇವೆರೆನ್ ಮಂತ್ರೋಡು ಮಾನವನ ಅಂದ್ ಪನ್ಪೆರ್. ಅಂಚ ದೈವನು ಪಾರಿಡ್ ನಮ್ಮ ಮಾನವನ್, ಆ ದೈವವು ನಮ್ಮ ಏತ್ ಐನ್ ಮಿತ್ತದ ದೀದ್ ಪಂತನ ಆತ ದೈವೊಲೆನ ಮಿತ್ತದ ದೈವೊಲೆಗ್ ನಮ್ಮ ಮನ್ಪುನಂಜಿ ಕೆಲಸ ನಮ್ಮ ಏತ್ ಆಪುನ ಐನ್ ಮನ್ಪುನಂಚಿನ. ಅಂಚ ದೇವರೆಗ್ಲ ಅಂಚನೆ ಮಂತ್ರೋಡು ಮಾನವ, ನಂಗೆ ಮಂತ್ರ ಗೊತ್ತಿದೆ, ನಂಗೆ ದೈವ ನಮ್ಮ ಪಾರಿಡ್ ಮನ್ಪುನು. ಇಂಚಿಪ ಮಾತ ಶುರುವಾಯಿನಿ ದೈವಗ್ ಮಧ್ಯಸ್ಥಿ ಪನಿಯರು ನಿಜವಾದ ಅಂಡ ಇಲ್ಲ ದುಮ್ಮು ಮಾತ ಇಲ್ಲದಾಕ್ಲಿ ಒಂಜಿ ದೈವ ನೇಮ ಕೊರ್ನಾಗ ಇಲ್ಲಲ್ದಾಯನೆ ಒಂಜಿ ರಡ್ಡ್ ಪಾತೆರ ಪಂಡುದು ಇಂದು ಮನ್ಪುನಿ. ಇತ್ತೆ ಮಾತ ಕಾಲಕ್ರಮೇಣ ಇಂಚ ಮಾತ ಅಂದನಾಗ ಐಕ ಮಧ್ಯಸ್ಥಿ ಇತ್ತಿನ ಪೂರ ಇತ್ತೆ ಮನ್ಪುನಿ ಮಾತ ಪಂಡೊಂದುಲ್ಲೆ. ನಿಜವಾದ ದೈವಲೆಗ್ ಆತ ಪನ್ಪುನಂದತ್ತು ಅಂಡ ಇತ್ತದ ಜನನ್ ಎದ್ಕೊಬೋಡಾದ್ ಐಕ ಅಂಚ ಅಂಚ ಬೋಡಾಪುಂಡು. ಅವೇ ಪ್ರಕಾರವಾದ ನಮ್ಮ ಐನ್ ಮಂತೊಂದುಲ್ಲ ದೇವರ್ನ ಅನುಗ್ರಹರ್ದ್ ಎಂಕ್ಲೆ ಪಂಡ ಎಂಕ್ ಯಾನ್ ಪುರಲ್ದಪ್ಪೆನ ಬಾರಿ ಮಲ್ಲ ಭಕ್ತೆ ಯಾನ್. ಅಂಚಾದ್ ಎಂಕ್ ಅರನ ಒಂಜಿ ಇಂದೆಕ್ ಪೋಯಿನರ್ದ್ ಬೊಕ್ಕಲ ಒಂತೆ ಎನ್ನ ಪುದರ್ ಎಡ್ಡೆ ಇಂದೆಟ್ ಬತ್ತಿನ. ಅಂಚ ಒಂಜಿ ಬಾರಿ ಒಂಜಿ ಸೀಕ್ರೆಟ್ ವಿಷಯ ಕೇನ್ನು, ಈರ್ನ ಒಂಜಿ ಮಂತ್ಲಿ ಇನ್ಕಮ್ ಏತುಂದು ಪನ್ವರ? ಪಂಡ ಒಂಜಿ ವರ್ಷೋಡು ಸಾಧಾರಣ ಯಾನು ಒಂಜಿ ಅಂದಾಜಿಗ್ ಪಲ್ಲೆ ಈರ್ನ ಸೀಕ್ರೆಟ್ ಒಟ್ಟಿ ಒಂಜಿ ಅಂದಾಜಿಗ್ ಬನ್ನಿ. ಸೀಕ್ರೆಟ್ ಇಂದಲ್ಲ ನಮ್ಮ ಐಟದಾಲ ಮನ್ಪೆರ್ ನಮ್ಮ ಬೆಂದಿನ ಅಂದಾಜಿ ದೇವೆ ದೈವಲು ಕೊರ್ನ ಪ್ರಸಾದ ಐಟದಾಲ ಪಂಡೆ ಪಂಡ ನಮ್ಮ ಯಾನ್ ಸಾಧಾರಣ ಒಂಜಿ 2 ಲಕ್ಷ ಮುಟ್ಟದ ಮನ್ಪು ಯಾನ್. ಒಂಜಿ ಸಾಧಾರಣ ಮನ್ಪು ಉಂಡ ಐಟ್ ಅವೇ ಏನಕ್ಕೆ ಒಂಜಿ ಇಲ್ಲದ ಕೆಲಸಗುಲ ಅವೇ ನೆಟ್ ಜೊತೆದ ಬೇಲೆ ಒಂಜಿ ಐನ್ ದುರುಪಯೋಗ ಮನ್ಪುಜಿ, ಐನ್ ಉಪಯೋಗ ಮಂತೊಂದು ಮಾತಲ್ಲ ಜೊತೆಟ್ ಇಂಕೊಂಜಿ ಆತ್ ಸಾಧಾರಣ ಏಪಲ ಅಂದ್ ಆತ ಆಪುನದತ್ತು. ಕೆಲವು ವರ್ಷಡ್ ಒಂಜಿ ಸೀದಾ ಕೆಲವು ವರ್ಷಡ್ 1 ಲಕ್ಷದ ಮುಟ್ಟಾಂಡಲ ಅಂದ್. ಅಂಚ ನನ್ನ ಆರಾಧನೆ ದೈವ ಚಾಮುಂಡಿ ಗುಳಿಗೆ ಅಕ್ಕ ಇಲ್ಲಾಲು ಕಲ್ಲುಟ್ಟಿ ಮಂತ್ರ ದೇವತೆ ಪಂಜುರ್ಲಿ ಈ ಎನ್ನ ಈ ಐನು ದೈವಲೆನ್ ಯಾನ್ ನೆನೆತದೆ ಯಾನ್ ಆ ಕೆಲಸಗುಲ ಒಂಜಿ ದುಂಬು ಜತ್ತು ಪೋಪುನು. ಆ ಕೆಲ ನಿಜವಾದ ಯಾನ್ ಮನ್ಪುನೆ ತಾ ದೈವದ ಬೇಲೆ ಪೂರ ಎನ್ನ ಕೈಟ್ ಎನ್ನ ನಾಲಾಯ್ಡ್ ಅಕಲ್ ಆ ಕೆಲಸನು ಅಕಲ್ ಮನ್ಪವನು ಯಾನ್ ಮನ್ಪುನೆ ಇಂದ್ ದಾಲ ಯಾನ್ ಪನಿಯರ ದಾಲಜ್ಜಿ ಎನ್ನ ಕೈಟ್ ಅಕಲ್ ಮನ್ಪವೊಂದುಲ್ಲೆ ರಾತಿ ಎನ್ನ ಯಾನ್ ಇಂದ್ ಮನ್ಪುನೆ ನಡ್ದ ದಾಲಜ್ಜಿ ಅಕಲ್ ಎನ್ನ ಕೈಟ್ ಮನ್ಪವೊಂದು ಹಿಡ್ದಾದ್ ಯಾನ್ ಮನ್ಪುನೆ. ಬೊಕ್ಕ ಯಾನ್ ಕೊರಗಜ್ಜನ ಬಾರಿ ಮಲ್ಲೊಂಜಿ ಭಕ್ತೆ ಯಾನ್. ಆ ಕೊರಗಜ್ಜೆ ಏಪ ಒಂಜಿ ಪುಲ್ಯ ಕಾಂಡಲ ಅಕ್ಕಂಡಲ ಅಜ್ಜಗ್ ಒಂಜಿ ಕೈ ಮುಗಿಯಂದಿಜ್ಜೆ ಯಾನ್. ಕೆಲವು ಕಾರ್ಯಲೆನ್ ಎನ್ನ ಕೆಲಸಲೆನ್ ಅಜ್ಜೆ ನಡಪಾದ್ ಕೊರ್ತೆ. ಈರ್ನ ಪ್ರಕಾರ ಈ ನಿಜವಾದ ಈ ಶಕ್ತಿಲು ಪನ್ಪಿನ ಉಂಡ ಅತ್ತನ ಈತೆ ಕೆಲವೇರು ದಾದ ಪನ್ಪೇರು ದೈವಲು ಇಜ್ಜಿ ಇಂದ್ ಪನ್ಪೇರು ಕೆಲವೇರು ಅಂಚಿನಕ್ಲೆಗ್ ಈರ್ ದಾದ ಅಂದ್ ಪನ್ಪೆ ಈರ್ನ ಅನುಭವ ಇರೆಗ್ ಓಲ್ಪುರ ದೈವದ ಒಂಜಿ ಅನುಭವ ಆತುಂಡು ಅವು ಒಂಜಿ ಪನ್ಪರ. ದೈವಲು ಇಜ್ಜಿಂದ ಪನ್ಪುನೆಗ್ ಅರ್ಥನೇ ದೈವ ಇಜ್ಜಂದ ದಾಲಜಿ ದೈವ ವಾ ಜಾಗೆಡ್ಲ ಉಂಡು ಸತ್ಯ ನಮ್ಮ ಐನ್ ಇಜ್ಜಂದ ಲೆಕ್ಕ ನಮ್ಮ ಅರ್ಥ ಮಂತೊಂದು ಮಾತ್ರ ದೈವ ವಾ ಕಾರಣಗಳು ದೈವ ದಾಲಂದ ಆತಿಜಿ. ಇತ್ತೆದ ಜನಕುಲೆಗ್ ಎಂಚಿನ ಅಂದ್ಕೆಂಡ ಒಯ್ಕಲ ಕೆಲವರಿಗೆ ಆ ಪೊರ್ತುಗು ಕೆಲವರಿಗೆ ಗುರುದೆಸೆ ಅಂದ್ ಪುರಪುನ ಆ ಗುರುದೆಸೆ ಪುನಗ ಓಲು ಎದುರು ಪೂಜೆ ಆಯನ ಒಂಜಿ ಚೂರು ದಿಶೆ ವರ್ಧಾನಗ ಆಯ್ ಒವ್ವು ಮಾತ ಅನ್ಯಾಯ ಮಂತದೆ ಇನ್ ಪೂರ ಆ ದೈವಲ್ಲ ಪತ್ತೊನ್ವ ಬಾಕಿ ದೇವರ್ಲ ಪತ್ತೊನ್ವೆರ್ ಆಯಗ್ ಅಂಚ ಇತ್ತನಂದ ದೈವದ ಶಕ್ತಿ ಏಪಲ ಉಂಡು ದೈವ ನಮನ್ ಏಪಲ ಕೈ ಬಿಡ್ಪುಜಿ ಒಂಜಿ ಒಂಜಿ ಉದಾಹರಣೆ ಪನ್ಪಾರ ಈರನ ಈರನ ಜೀವನಡ್ ಆಯಿನಂಚ ಒಂಜಿ ಉದಾಹರಣೆ. ಅನ್ ಪಂಡ ಇಂಗ್ ನಿಜವಾದ ಎಂಕಲ್ನ ಯಾನ್ ದಾಲ ಒಂಜಿ ದಾಲಜ್ಜಿ ದಾಲಜ್ಜಿ ಅಂದ್ ಪಂಡ ಈ ದೈವೊಲೆನ್ ಯಾನ್ ಇಲ್ಲಲ ಆರಾಧನೆ ಮಂತಿಯೊಕ್ಕ ಬಾರಿ ಬಂಗೋಡು ಯಾನ್ ಆ ದೈವೊಲೆನ್ ಒಂಜಿ ಪೊರ್ತುಗು ಆರಾಧನೆ ಮಂತ್ ಯಾನ್ ಮೂಡಬಿದಿರೆಡ್ ಬೇಲೆ ಇತ್ತ್ಂಡಲ ಅಪ್ಪೆಗ್ ಪೂನೀರ್ ಮಾತ ದೀದ್ ಪೂಜೆ ಮಂತೊಂದು ಅಂಡ ಆರೇ ಎನನ್ ಈತ್ ಮಾತ ಈತ್ ಯಾನ್ ನಿಜವಾದ ಎನ್ನಿದಿನ ಕುಡಜ್ಜಿ ಎಂಕ್ ಇಂಚ ಮಾತ ಆವು ಎನ್ನ ಜೋಕುಲೆಗ್ಲ ಅಂಚನೆ ಜೋಕುಲೆಗ್ಲ ಒಂಜಿ ಆ ದೇವೆರ್ ಕೊರ್ನ ಒಂಜಿ ಪ್ರಸಾದ ಅಕ್ಲೆ ಇತ್ತೆ ಜೋಕುಲೆಡ್ಡೆ ಒಂಚೂರು ಬೇಲೆಡ್ ಮಾತ ಉಲ್ಲೆರ್ ಅವು ಯಾನ್ ಮಂತಿನ ದಾಲತ್ತ್ ಆ ದೈವಲ್ನ ಶಕ್ತಿ ದಾದಂಚ ಆದ್ ಪೋತುನೆ ಏನ್ ನಮರ್ದ್ ದಾಲ ಆತುಂಡು ಅಪಗ ದೈವ ಇಜ್ಜ ದೈವ ಇತ್ತಿನೆಡ್ದ್ ಆತ್ ಅಂಚ ಆಯಿನೆ ಇಜ್ಜಿಂಡ ಖಂಡಿತ ಅವು ಅಂಚ ಆಯೆರೆ ಸಾಧ್ಯ ಇಜ್ಜಿ. ಆ ದೈವಲ್ನ ಅನುಗ್ರಹಡ್ದ್ ಆದ್ ಇಂಚ ಮಾತ ಆತುಂಡು ಏರ್ ದೈವನ ಎಂಕ್ ಉಂಡು ಅಂದ್ ಪಂಡುದು ನಂಬುವೆ ಆಯಗ್ ಖಂಡಿತ ದೈವಲ್ ಕೈ ಬುಡ್ಪುಜ. ಇತ್ತೆದ ಇಂಚ ಅಂದ್ ಕೆಂಡ ಎಂಕುಲು ಮಾತ ಎಂಕುಲು ಇತ್ತೆ ಕೆಲವು ದೈವಾರದ ನೆಟ್ ಕಲಟ್ ತೂಪ ಎಂಕುಲು ಎಂಚ ಪಂಡ ಒಂಜಿ ಗಂಧ ಪತ್ತೆರೆ ಬನ್ನಗನೆ ಎಂಕ್ಲೆಗ್ ಕೆಲವು ಜನ ಪೊಂಜನಕುಲು ಮಾತ ಬನ್ನಗಲ ಕೆಲವು ಒಂತರ ಉಂದು ಆಪುಂಡು ಜನಕ ಅಂಜನಕ್ಲೆ ಗಂಧ ಎಂಚಿನ ಪತ್ತುನಿ ಎಂಚ ಪತ್ತೊಡು ವಾ ಕ್ರಮೊಟ್ಟು ಪತ್ತೊಡು ಇಂದಲ ಗೊತ್ತಾಪುಜಿ. ನಿಜವಾದ ಒಂಜಿ ಪೊಂಜನಕುಲು ಒಂಜಿ ದೈವದ ಕೈರ್ದ್ ಗಂಧ ಪತ್ತುನಗ ಒಂಜಿ ಪುಗೆಲ್ಡ್ ಒಂಜಿ ಸಾಲನ್ಲ ಪಾಡ್ದ್ ಸಾಲನ್ ಸೆರಂಗುಂದು ಪಂತುದು ಐನ್ ಪತ್ತುದು ದೈವದ ಕೈರ್ದ್ ಬುಲ್ಯ ದೆತೊನೊಡು. ಖಾಲಿ ಬತ್ತುದು ನಮ ಒಂಜಿ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಬೂಲಿ ಇಂಚ ಇಂಚ ಪತ್ತುನ ಕ್ರಮ ಇತ್ತೆ ಪೂರ ಅಂಚಾದ್ ಪೋತುಂಡು. ಅದಾದ ನಮ್ಮ ತುಳುನಾಡ್ದ ಕಟ್ಟು ಪ್ರಕಾರವಾದ್ ಐನ್ ಅಂಚ ಒಂಜಿ ಬೈರಸ್ ಅಂಡಲ ಪಾಡ್ದ್ ದೆತೊನೊಡು. ಮತ್ತೆ ನಮ್ಮನ ಇಲ್ಲಡ್ ಕೋಲಾಂಡ್ ಕೋಲ ಆನಗ ಚಾಮುಂಡಿ ದೇವರಿಗೆ ಪೂಜೆ ಆನಗ ಒಂಜಿ ವೈಬ್ರೇಷನ್ ಆಂಡ್ ಅವು ದಾದ ಪನ್. ಎಂಕ್ ನಿಜವಾದ ಎಂಕ್ ಆ ಪೊರ್ತುಗು ಎಂಚಿನ ಅಂದ್ ಎಂಕ್ ಗೊತ್ತುಜ್ಜಿ ನಿಜವಾದ ಪಂಡ ಎನಗ ಐಟ್ ಯಾನ್ ಜೀಟಿಗೆ ಅಪ್ಪೆಗ್ ಪತ್ತುದು ಪತ್ತುದೆ ಆತಿ ಎಂಕ್ ಬೊಕ್ಕ ಎಂಚಿನ ವಿಷಯ ಆತುಂದು ಎಂಕ್ ಆ ಜೀಟಿಗೆನ್ ಕೂಡ ದೈವ ಕೊರ್ನಗನೆ ಗೊತ್ತಾತುಂಡು ಎಂಕ್ ಐಕ್ ದಾಲ ಎಂಕ್ ಐನ ದಾಲ ಎಂಕ್ ಉಂದೇ ಗೊತ್ತಾತಿಜಿ ಎಂಕ್ ಎಂಚಿನ ಆತುಂದು ಎಂಕೆ ಗೊತ್ತುಜ್ಜಿ ಅಂಚಿತ್ತಿನ ಒಂಜಿ ಉಂದು ಎಂಕ್ ಶಕ್ತಿ ಖಂಡಿತ ಪಂಡ ಅವು ದೈವ ಇಜ್ಜಂದೆ ಬತ್ತನ ಇತ್ತುದೇ ಬರ್ಪುನೆ ಅಂಡ ಎಂಕ್ ಅಂಚ ಅಂಚ ಪಂಡದು ಎಂಕ್ ಬೇತೆ ಓಲ್ಲ ಯಾನ್ ಈತ್ ದೈವದ ಚಾಮುಂಡಿ ಗುಳಿಗನ ಪಾರಿಗೆ ಪೋಪೆ ಚಾಮುಂಡಿ ಗುಳಿಗನ ಚಾಕ್ರಿ ಮನ್ಪುವೆ ಅತ್ ದಾನ ಬಾಕಿ ದೈವಲ ಅಂಚ ಎಂಕ್ ಓಲ್ಲ ಅಂಚ ದಾಪುಜಿ ಆದ್ರೆ ಎನ್ನ ಇಲ್ಲಡ್ ಇಂಚ ಅನ್ನಗ ಎಂಕ್ ಒಂಜಿ ಅಂಚ ಅಂಚನೆ ಆಂಡ ಮಾತ್ರೆ ಬೊಕ್ಕ ಪೋಯಿನ ಅಲ್ಪ ಪೂರ ಬತ್ತಿನವು ಸರಿ ಇಲ್ಲತ್ ಎಂಕಲ್ನ ಬೇಲೆಗ್ ಬಾರಿ ಬಂಗ ಅವು. ಜಸ್ಟ್ ಸೆಕೆಂಡ್ ಗ್ ಬೈದಿನ ಆತಿ ಒಂಜಿ ಸೆಕೆಂಡ್ ಗ್ ಬತ್ತಿನ ಪೂಜೆ ಆನಗ ಅಂಚ ಇತ್ತೆ ಕಾಂತಾರ ಮೂವಿ ಮಲ್ತೇರ್ ಮಸ್ತ್ ಜನಕ್ ಈ ಕಾಂತಾರ ಮೂವಿಡ್ ದೈವದ ಬಗ್ಗೆ ಗೊತ್ತಿಜ್ಜನ್ನಕ್ಲೆ ಪೂರ ಈ ಕಾಂತಾರ ಪಿಕ್ಚರ್ ತೂದು ದೈವ ಪಂಡ ಎಂಚಿನ ಪಂದ್ ಮಸ್ತ್ ಜನಕ್ ಗೊತ್ತಂಡು. ಅವೇ ರೀತಿ ಒಲ್ಪ ಒಲ್ಪದಕುಲು ದೈವಾರಾಧನೆ ಬತ್ತ ತೂಪಿನಂಚಿನ ಒಂಜಿಂದಲ ಬತ್ತಂಡ್. ಸೊ ಐತ ಬಗ್ಗೆ ಕಾಂತಾರಡ್ ತೋಜ್ಪಾಯಿನಂಚಿನ ಈ ದೈವದ ಚಿತ್ರಣ ಅವು ಅವು ಅಂಚನೆ ನಿಜವಾದ ಅಂಚನೆ ಉಂಡ ನಮ್ಮನ ದೈವ? ನಿಜವಾದ ಅವು ದೈವದ ಉಂದು ಅಂಚನೆ ಉಂಡು. ದಾಯೆ ಪಂಡ ಆ ದೈವ ಎಂಚ ದೈವ ಏರೆಗ್ ಎಂಚ ಮಂತುಂಡು ಬೊಕ್ಕ ಎಂಚ ಆಪುಂಡು ಪಂಡ ಸರಿಯಾದ ಐನ್ ತೋಜಾದ್ ಕೊರ್ತೇರ್. ಅವು ಬಾರಿ ಎಡ್ಡೆ ವಿಷಯ. ದಾಯೆ ಪಂಡ ಮಾತ ಕೆಲವು ಎಂಕುಲು ಕೆಲವು ಕೋಲು ಪೋಯಿನಲ್ಪ ಕೆಲವು ದೂರ ದೂರದಕುಲು ಬೊಂಬೈ ದೂರ ದಕುಲು ಬತ್ತುದಲ ಏತ ಜನ ಒಂಜಿ ದಿಕ್ಕುಡು 25 ಜನ ಬೈದೆರ್ ದಾಯೆ ಪಂಜುರ್ಲಿ ನೇಮ ತೂಯೆರೆ ಪಂಡ ಅವು ಈ ಕಾಂತಾರ ಉಂದೆನ್ ತೂದುಕ ಅಂಚಾದ್ ಅವುಲ ಬಾರಿ ಎಡ್ಡೆ ವಿಷಯ. ದಾಯೆ ಪಂಡ ಅವು ಅಂಚಿತ್ತಿನ ಒಂಜಿ ದೈವರ ಎಡ್ಡೆ ಐಟದಲ ಉಂದು ಮನ್ಪೆರೆ ಬಲ್ಲಿ ಅಂದ್ ಎಡ್ಡೆ ಅಂಚಿತ್ತಿನ ಮಾತ ಜನಕುಲೆಗ್ ಒಂತೆ ತೆರಿನ ಬೊಕಲ ಆಯಿನಾತ್ ಒಂಚೂರು ನಮ್ಮ ಒಂಚೂರು ಭಯ ಭಕ್ತಿ ದೈವದ ಮಿತ್ತ್ ಪುಟ್ಟುಂಡು. ಅಂಡ ಇತ್ತೆ ಇತ್ತೆದ ಜನಕುಲು ಮಾತ ಎಡ್ಡೆ ಉಂದೆಟ್ ಉಲ್ಲೆರ್ ನಮ್ಮ ದೈವ ದೇವರ್ನ ಬಗ್ಗೆ ಬಾರಿ ಉಂದು ಮನ್ಪುವೆರ್. ದಾಯೆ ಪಂಡ ಐನ ಮಿತ್ತ್ ಬಾರಿ ಅಭಿಮಾನ ದೀತೆರ್. ಇತ್ತೆದ ಜವನೆರ್ಲ ಅಂಚ ಬಾರಿ ಉಮೆ ಐತ ಮಿತ್ತ್ ಬಾರಿ ಉಮೇದ್ ಉಲ್ಲೆರ್. ದೈವ ಅಂಚನೆ ದೈವದ ಅನು ಎಂಕ್ಲೆ ಉಂಡು ಅನುಗ್ರಹ ಪಂಡುದು ಬಾರಿ ಐನ ಮಿತ್ತ್ ನಂಬಿಕೆ ದಿತ್ತೇರಿ. ಐದೊಕ್ಕ ಇತ್ತೆ ಒಂಜಿ ಎಡ್ಡೆ ಶಕ್ತಿ ಉಂಡು ಪಣ್ಣಾಗ ಒಂಜಿ ಬೊರ್ಚನ್ನ ಶಕ್ತಿ ಇಲ್ಲ ಉಂಡು ಒಂಜಿ ನಂಬಿಕೆ. ಅಂಚಾಂಡ ಈ ಇತ್ತೆ ಮಸ್ತ್ ಜನ ಇತ್ತೆ ಮಸ್ತ್ ತೂಂಡ ನಮ್ಮ ಇತ್ತದ ಕಾಲುಡು ಈ ಮಾಟ ಮಂತ್ರ ಅವು ನಿಜವಾದ ಉಂಡ, ನೆಗೆಟಿವ್ ಎನರ್ಜಿ ಉಂಡ ದಾದಿ? ಮಾಟ ಅಂದ್ ಪಂಡ ಮಾಟ ಮನ್ಪುಜೇರು. ಕೆಲವು ವಿಷಯ ಎಂಚಿನ ಅಂದ್ ಕೆಂಡ, ಕೆಲವು ನಮ್ಮಡ್ದಾದೆ ನಮ್ಮ ಮಾಟ ಮಂತೊನ್ನಿ ಇಲ್ಲ. ಎಂಚ ಪಂಡ ನಮ್ಮ ಇಲ್ಲಾಲು ಬೊರ್ಚಾಂದ ನೆರೊನ್ನಿ ಬೊರ್ಚಾಂದ ಮಾತ ದೈವ ನಮ್ಮ ಇಲ್ಲಾಲು ಒಂಜಿ ದೈವ ಇತ್ತುಂಡ ಆ ದೈವದ ಮಿತ್ತ್ ಯಾರ ದೀಪುನಿ, ಆ ದೈವ ತೂವನಡು ಪನ್ಪುನಿ. ಇಂಚಿತ್ತಿನ ಮಾತ ಮಂತುಂಡ ಆಗ ಬೇತರಿ ಮೂಜಂದಾಯ ಮಾಟ ಮನ್ಪುಂಡು ಜವು ಆಗೆ ಆಯೆ ಮಾಟ ಮಂತೊನ್ನಿ. ಅವು ನಂಕ್ ಕ್ರಮೇಣ ಒಂಜಿ ಪ್ರಶ್ನೆ ಮಾತ ಕೇರ್ನಾಗ ನಿಕ್ಲೆಗ್ ಮಾಟ ಮಂತಿರಂದು ಆಯಡ್ದೆ ಅದೇ ಅವು ಮಾಟ ಆದ್ ಪೋಪುಂಡು. ಅವು ಆ ದೈವದ ಮಿತ್ತ್ ನಮ್ಮ ಇಲ್ಲಲ ಶಕ್ತಿಯಿಂದ ಒಂಜಿ ಇತ್ತಿಂದಾಂಡ ಅವು ನಮ್ಮ ನಮಕ್ ಪರಕೆ ಪಂಡ್ದ್ ವಾಕದಿ ಎರತ್ತವು ನಮ್ಮ ಆರಾಧನೆ ಮನ್ಪೆರೆ ಇತ್ತಿನ ಸುತ್ತುಲು. ಅಂಚಾದ್ ಐನ ಮಿತ್ತ್ ಭಕ್ತಿಡ್ ದೀದ್ ಒಂಜಿ ಇಲ್ಲಲ ಅಂಚ ಗಲಾಟೆ ಮನ್ಪಂದೆ ಒಂಜಿ ಎಡ್ಡೆಡ್ ಎಂಚ ಇತ್ತ್ಂಡ ಒಂಜಿ ಒರಿ ತತ್ತುಂಡ ಒರಿ ಒರಿ ತತ್ತುಂಡ ತರಿ ಇಂಚ ಇತ್ತದ್ ಮಂತ ಮಂತುಂಡನ ಆಗ ಮಾಟ ಅಲ್ಲಜ್ಜಿ ದಾಲಜ್ಜಿ. ಮಾಟ ಕೆಲವು ಮನ್ಪುಜೆರ್ ಮನ್ಪುನ ಅಂಚಿತ್ತಿನ ಉಂಡು. ಕೆಲವು ಘಟನೆಲು ಮನ್ಪುನ ಉಂಡು. ಐಕಿಂದೆ ಜನ ಉಲ್ಲೆರ್, ಐಕ್ ಮಾತ ಎಡ್ಡೆಂತಿನ ಐನ್ ಮನ್ಪುಜಿ. ಅಂಚಿತ್ತಿನಕ್ಕೆ ಅಂಚಿತ್ತಿನ ಜನನೇ ಉಲ್ಲೆರ್, ಅಂಚಿತ ಮನ್ಪುವೆರ್. ಅಂಡ ಅವು ಅವು ಆಗ್ ಅವು ಒಂಜಿ ಕಾಲಗ್ ಆಯ್ನ್ ಪತೊಂಡವು. ಇರೆಗ್ ಮಿನಿ ಇರೆಗ್ ಮಿನಿ ಅನುಭವ ಬತ್ತಿನ ಉಂಡ? ಎಂಕ್ ದೇವರ ದಯಟ್ ಈತನೇಟ ಅಂಚಿತ್ತಿನ ಒಂಜಿ ಏರೆ ದಾಲ ದೇವೆರ್ನ ಅನುಗ್ರಹದ ನಮಕ್ ದಾಲ ಅಂಚಿನ ಆತನ ಇಜ್ಜಿ. ಈರು ತೂತಾರ ಓಲಾಂಡಲ ಈರ್ ತೂತಾರ ಆತಿನ? ಇಜ್ಜಿ ಇಜ್ಜಿ ಎಂಕ್. ಇತ್ತೆ ಮಸ್ತ್ ಸಮಯದಿಂಚಿ ದೇವೆರ್ನ ಸೇವೆ ಮಲ್ತಿನಕ್ಲೆಗ್ ಒಂಜಿ ರೀತಿದ ತನ್ನಾತಿ ಒಂಜಿ ದಾಲ ಒಂಜಿ ಎನರ್ಜಿ ಪಂಡ ಇತ್ತೆ ಒಂಜಿ ಎಡ್ಡೆ ಇತ್ತೆ ಒಂಜಿ ನರಮನಿ ಅಂತ ತೂನಾಗ ಆಯ್ ಸರಿಯಾ ಆಯ್ ಆಳ ಅಂದ್ ಒಂಜಿ ಕೆಲವರಿಗೆ ಗೊತ್ತಾಪುಣಿಗೆ. ಇತ್ತೆ ಇರೆಗ್ ಈ ಸಮಯ ದೈವದ ಆರಾಧನೆ ಮಂತೊಂದುಲ್ಲಾರ್, ಸಿರೆಗ್ ಆ ಒಂಜಿ ಫೀಲಿಂಗ್ಸ್ ಬರ್ಪುಂಡ ಏಪಾಂಡಲ? ಇರೆಗ್ ಒಂಜಿ ಇದು ಆಲೋಚನೆ ಇತ್ತೆ ಎಮ್ಮೆನ ಜೀವನೊಡು ಇಂಚ ಆವು, ಇಂಚ ಪೋಯೆಂಡ ಇಂಚ ಆವು ಅಂಚ ಪನ್ಪುನ ಏಪಾಂಡಲ ಇರೆಗ್ ಆತಿನ ಸತ್ಯ ಆಯಿನೊಂಡು ಈರ್ ಪಂಡಿಲೆಕ ಆಯಿನ ಮಿನಿ ಉಂಡ ಏರೆಗಾಂಡಲ? ಖಂಡಿತ ಉಂಡು, ಖಂಡಿತ ಉಂಡು. ದಾಯೆ ಪಂಡ ಯಾನ್ ಕೆಲವು ಕೆಲವು ಇಲ್ಲಾಡ್ ಪೋದು ಕೆಲವುದ ಅಕಲ್ನ ಪರಿಸ್ಥಿತಿ ಅಕಲ್ ಇಂಚ ಇಂಚ ಪನ್ನಗ ಅಕಲ್ನ ಅಕಲ್ನ ವರ್ತ ಅಲ್ಪದ ಇಂಚಿಂಚಿನ ಘಟನೆ ನಿಕಲೆಲ್ಲ ಆತುಂಡು, ಇಂಚಿಂಚಿನ ಆತುಂಡು, ಅವು ಇಂಚಿತ್ತಿನ ಸುತ್ತುಲ ನಿಕಲೆ ಬೈದುಂಡು. ಇಂದು ಮಾತ ಪನ್ನವು ಯಾನ್ ಪನ್ನೆಕ್ಲ ಅಕ್ಲ ಪ್ರಶ್ನೆ ಅಡಿಗೆ ಸರಿ ಸರಿ ಆದ್ ಬತ್ತನ ಕೆಲವು ಘಟನೆಲು ಉಲ್ಲ. ಬೊಕ್ಕ ಅಂಚಿತ್ತಿನ ಒಂಜಿ ಬಜೀ ಬಡವೆರ್ನ ಇಲ್ಲಾಡ್ ಪೋದು ಎಂಕುಲು ಅಲ್ಪ ಒಂಜಿ ದೈವೊಲು ಮಾತ ಇತ್ತಿಂದಂಡ ಅಲ್ಪ ಪೋದು ಒಂಜಿ ಬಲಸ ಅಲ್ಪ ನಮ್ಮ ದಾಲ ಕಾಸು ಕೂಡ ದಿತ್ತುಂಡು. ದಾಯೆ ಪಂಡ ಅಕಲ್ ಎಡ್ಡೆ ನಿಕುಲು ಕೊರ್ಲಿ ಪಂಡುದು ಬರ್ಪುಂಡು. ಇಂಚಿತ್ತಿನಲ ಯಾನ್ ಮಾತ ಮಂತೊಂದು ಮಾತ ಉಲ್ಲೆ. ಎಂಕ್ ಅವು ಎಂಕ್ ಇತ್ತೆ ಐತ ಬಗ್ಗೆ ಒಂಚೂರು ಜ್ಞಾನ ದೇವೆರ್ ಕೊರ್ತೆರ್ ಐತ ಬಗ್ಗೆ. ಇರೆಗ್ ಏಪಾಂಡಲ ಕನ ಕಟ್ಟಿನ ಮಿನಿ ಉಂಡ? ಈರ್ ನಂಬುವರ್ ಅಂಚ ಇರೆಗ್ ಏರಾಂಡಲ ಒಂಜಿ ಸೂಚನೆ ಮಿನಿ ಕೊರ್ತಿನಂಚಿನ ಕನ ಅಂಚದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತುಂಡ ಪನ್. ಇಜ್ಜಿ, ಅಂಚಿನ ನಮಕ್ ದಾಲ ಈತನೇಟ ಜನ ನಮ್ಮ ಐತ ಬಗ್ಗೆ ನಮ್ಮ ನಮ್ಮ ನಂಬಿಕೆನೆ ನಮ್ಮ ಒಪ್ಪುನ ಐನ ಬಗ್ಗೆ ಎಂಕದಲ್ಲ ಐತ ಬಗ್ಗೆ ಅನುಭವ ಆತುಜಿ ಇತ್ತನೇಟ. ಮಸ್ತ್ ಆರ್ನ ಟೈಮ್ ಕೊರ್ದು ನಮ್ಮೊಟ್ಟಿಗೆ ಪಾತೆರಿಯರ್, ಅರೆಗ್ thanks, ಮಸ್ತ್ thanks. ಬರ್ತೀನಿ. ಸೊಲ್ಮೆಲ್.